ಲವಕುಶ ಜೋಡು ಕರ್ಕಂಬ್ಲ ಒಂದು ಮೋಜು ವರ್ಷ ಪೂರೈಕೆ ಮಲ್ತದ್ದು 4ನೇ ವರ್ಷದ ಪ್ರಾರಂಭೋತ್ಸವ. ಈ ಪ್ರಾರಂಭೋತ್ಸವ ಇದ್ದೇ ಬೇಗ ಮಲ್ತಿನ ಮಣ್ಣಾಗ ಬರ್ಪಿನ 15 ತಾರೀಕು ಹಿಡ್ಬೇಕು ಆಟಿ ಪನ್ಪುಂಜಿ ತಿಂಗಳು ಶ್ರಾವಣ ಮಾಸ ಬರ್ಪಿನ ಹಿಡ್ದು ಹತ್ರ ದಿನ ದುಂಬೆ ಪ್ರಾರಂಭ ಮಲ್ತೀನಿ ಕೊದಿಕಂಬಳ ಸ್ಟಾರ್ಟ್ ಮಲ್ಪಡು ಬಂದ್ಬಿಡ ಇದನ್ನ ಎಲ್ಲ ಆಗಸ್ಟ್ 15 ಹಿಡ್ಬೇಕು ಮಲ್ಪಡಾಪುಂಡು. ಈ ಬಾಗಡೆ ಬಾರಿ ಆತು ಮೋಜಿ ವರ್ಷ ಏನು ಹಿಡಿದಂಚ ಬಾರಿ ಆತು. ಈ ಊರ್ದಾಕಲು ಎರಕಟ್ಟು ಪಾಡ್ದು ಎಲ್ಲೇ ಕಂಜಿಲೇನು ತರಬೇತಿ ಮಲ್ಪಡ್ಬೇಕ ದುಂಬು ಆಪಿನ ಕಂಬಳಾಗ ತನ್ನ ಪಾಲ್ಗೊಳ್ಳುವಿಕೆಯನ್ನು ಬಾತು ಪೊರ್ಲು ಯಶಸ್ವಿ ಮಲ್ಪಡು ಬಂದ್ಬಿಡ ದೃಷ್ಟಿ ಎಂಕ್ಲ ಆಯ್ನಾತು ಬೇಗ ತರಬೇತಿ ಕಮಲೋತ್ಸವವನ್ನು ಪ್ರಾರಂಭ ಮಲ್ದ. ಒಂದು ಈ ಸೂಚನೆ ಏರ್ಕೊಡ್ತೀನಿ ಬಣ್ಣಾಗ ಈ ಭಾಗದ ಶಾಸಕರೆಲ್ಲಂದು ಕರ್ನಾಟಕ ಸರ್ಕಾರದ ಸಭಾಧ್ಯಕ್ಷರ ಎಣಿಸಿನ ಸ್ಪೀಕರ್ನ ಆದೇಶದ ಮೇರೆಗೆ ಎಂಗಳು ಈ ಕಮಲನ ಪ್ರಾರಂಭೋತ್ಸವ ಮಲ್ತ
ಪ್ರಾರಂಭೋತ್ಸವ ಮಲ್ತಿನ ದಿನ ಇನ್ನೊಂತೆ ಬರ್ಸೆಡ್ ದಾತ್ರ ಒಂತೆ ಕಷ್ಟ ಅಂಡು ಬರ್ಪಿನ ದಿನಟ್ಟು ಕೆಲವೊಂಜಿ ಈ ಚಪ್ಪರ ಪದ ವ್ಯವಸ್ಥೆ ಪೂರ ಮಲ್ಪುವ ಇತ್ತಾದ ಪೊರ್ತಿಗೆ ನೀರು ಬೋಡು ತಿನ್ನತ ಉಂಡು ಬಾಕಿ ಎರುಕಟ್ಟು ವಿಶಾಲವಾದ ಪ್ರದೇಶ ಉಂಡು ಎರುಕಟ್ಟುಪಾಡ್ನಾತ್ ವಿಸ್ತಾರವಾದ ಜಾಗೆಯನ್ನು ಕರಿವರ್ಸ ಒಂಜಿ ಮೂಜರ ಎಕರೆ ದಿಂಜಾದ ನನಾತಿ ವಿಸ್ತಾರ ಮಲ್ಪುನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತ ಎಲ್ಲಂಜಿ ಜನವರಿ ನಡುಪಿನ ಕಂಬ್ಳನು ಬಾರಿಯಾತ ಯಶಸ್ವಿ ಮಲ್ಪಡು ಪಂಪುನ ಒಂಜಿ ಇರಾದಡಿ ಎಂಕಲ ಕಂಬಳ ಸಮಿತಿ ಐತೊಟ್ಟಿಗೆ ಎಂಕಲ ಈ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ್ಲಂದು ಎಂಕಲ ಪ್ರಧಾನ ಕಾರ್ಯದರ್ಶಿಲಂದು ಅಂಚಿನ ನವಾಜ್ ನರಿಂಗಾನ ಉಳ್ಳೇರು ಅರ್ನ ಮುತಾಲಿ ಕೆಡಿ ಕಂಬಳ ನಡಪುನು ಪಂಡ ತಪ್ಪ ಅಂದು ಇನ್ನು ಬೇತೆ ವಿಚಾರ ಬಂದಾಗ ಪೂರ ವಿಚಾರಗಳ ಬೆರಿತಾಂಗ ಅದು ಉಂಟು ನಮ್ಮೊಟ್ಟಿಗೆ ಕಂಬಳ ಅಧ್ಯಕ್ಷರನೊಟ್ಟಿಗೆ ಕಾರ್ಯಾಧ್ಯಕ್ಷರನೊಟ್ಟಿಗೆ ಬೆರಿತಾಂಗ ಉಂಟು ಈ ಕಂಬಳ ಯಶಸ್ವಿ ಮಲ್ಪನ ಪ್ರಾಮಾಣಿಕ ಪ್ರಯತ್ನ ನವಾಜ್ ಉಳ್ಳೇರು ಅಂಚನೆ ಇಸ್ಮಾಯಿಲ್ ಉಳ್ಳೇರು ಬಸರ ಅಶ್ರಫ್ ಉಳ್ಳೇರು ನನೋರಿ ಪಂಚಾಯತ್ ಮೆಂಬರ್ ಸುಂದರ ಪೂಜಾರ್ ಉಳ್ಳೇರು ಆರು ನೆತ್ತ ಮುಲ್ತ ಕರ್ತೃ ನನಂಜಿ ಎಂಕಲ ಕಂಬಳ ಸಮಿತ ಉಪಾಧ್ಯಕ್ಷರ ಮ್ಯಾಕ್ಸಿಮ್ ಡಿಸೋಜರ್ ಉಳ್ಳೇರು ಮಾತ ಒಟ್ಟು ಪಾಲ್ವಿಕೆಡಿ ಎಂಕಲ್ ಮಲ್ಪನ ಈ ಕಂಬಳ ಯಶಸ್ವಿ ಆಡು ಪಂಡದು ಎಂಕಲ್ ಮುಖ್ಯವಾಹಿಂದ ವಾಹಿನಿದ ಮುಖಾಂತರ ಮಾತ್ರೆಗಳ ಪ್ರಚಾರ ಕೊರ್ಪರ ಪಂಪರ ಒಂಜಿ ಇರಾದದ ಮತ್ತು ನಿಖಲ ಮಿತ್ತ ನಂಬಿಕೆ ಎಂಕಲ್ ಉಲ್ಲ ನಿಖಲ ಎಡ್ಡೆ ಪ್ರಚಾರ ಕೊರದು ಎಂಕಲ ಕಂಬಳ ಯಶಸ್ವಿ ಮಲ್ಪಲೆ ಇದು ಮಂಡದು ಈ ಮೂಲಕ ಎನ್ನ ಬೇಡಿಕೆ.